ಸಂಕೇತ ರಿಂಚ ಮಲ್ಪರ. Camera, action. ಎಂತ ಮಾಡುದಾ? ಎಂತ ಮಾಡುದು ನೀವು? ಬೇತೆ ಪೂರ ಫಿಲ್ಮ್ ಮಲ್ತಾರ. ಹಲೋ ಹಲೋ, ಸಂಗೀತ ರೀ. ಏನು ತುಷಾರಿ ಕೋಲಾರ ಮಾರೀರಿ? ಅದೇನು ಬಿಸಿಲರ ಬಿಸಿಲರ? ದುನ್ನ ಒಂದುಂಡ ದುನ್ನ ಪುಣ. ಸೂಪರ್, ತುಂಬಾ ಆಕ್ರೋಶ ಭರಿತವಾಗಿದ್ದಾರೆ. ಗಾಳಿಯಲ್ಲಿ ಅಲ್ಲಿ ಉತ್ತಮ ಕ್ಯಾಚ್ ಆಗ್ತಾ. ಆರಾಮ ಒಬ್ಬಳು. ಮಾತಾಡ. ಸೂಪರ್. ಹಾಯ್, welcome back ಎನ್ನ ಚಾನಲ್ಗೆ. ಮಾತೆರೆಗ್ಲ ನಮಸ್ಕಾರ. ಇನಿ ಮಾನ್ಸೂನ್ ಟ್ರೋಫಿ ಶಾರ್ಟ್ ಫಿಲ್ಮ್ದ ಒಂಜಿ ಶೂಟಿಂಗ್ ಉಂಡು. ಅಲ್ಪ ಆ ಶೂಟುಡು ಎನ್ನ ಏನ ರೋಲ್ ಪಂಡ ಒಂಜಿ ಕಾಮಿಡಿ ರೋಲ್. ಕ್ರಿಕೆಟ್ದಲ್ಪ ಕ್ರಿಕೆಟ್ ಮ್ಯಾಚ್ ಆಪಿನ ಅಲ್ಪ ಎನ್ನೊಂಜಿ ಕಾಮಿಡಿ ರೋಲು. ಇತ್ತೆ ಆಲ್ರೆಡಿ ಯಾನ್ ಪೋನಾಗ ಪಿದಣ್ಣಗ ಇತ್ತೆ ಲೇಟ್ ಆತನ. ಚೂರು ಲಕ್ನಗ ಲೇಟ್ ಆಂಡ್ ಪಂಡ ಚೂರು ಕೋಡೆ ನೈಟ್ ರಾತ್ರಿ ಎಡಿಟಿಂಗ್ ಪೂರ ಇತ್ತನು. ಅಂಚ ಜೆಪ್ನಾಗ 1.5 2 ಗಂಟೆ ಆತನ. ಲಕ್ನ ಚೂರು ಲೇಟ್ ಆತನ. ಇತ್ತೆ ಇಂಕ್ ಗಡ್ಡ ಮೀಸೆ ಪೂರ ದೆಪ್ಪುಡು, ಗಡ್ಡ ಮೀಸೆ ಪೂರ ದೆಪ್ಪುಡು ಪಂಡ ಐಟ್ ಗಡ್ಡ ಮೀಸೆ ಉಪ್ಪರ್ ಬಲ್ಲಿ. ಗಡ್ಡ ಮೀಸೆ ಪೂರ ದೆತ್ತಿ ಬೊಕ್ಕ ಏನನ್ ತೂವರೆಗೆ ಆವಂದು ನಿಗಲಿ ಮೋನೆ ಪೂರ ಒಂಥರ ಎಡ್ಡೆ ತೋಜಿ. ಗಡ್ಡ ಮೀಸೆ ದೆತ್ತಿ ಬೊಕ್ಕ ತೂಕ. ಶೂಟಿಂಗ್ ಲೊಕೇಶನ್ ಪೋಯಿ ಬಲಿ. ಪನಾರೆಗ್ ಒಂಜಿ ಫಿಲ್ಮ್ ಆಂಡ ಫಿಲ್ಮ್ ಮಲ್ಪನಾಗ್ಲಿ ಗೊತ್ತು ಆಯ್ತ ಪಿರೋಡ್ ಏತ್ ಬಂಗ ಉಂಡು ಪಂದ್. ಒಂಜಿ ಫಿಲ್ಮ್ ಪಂಡ direction, story, screen play, dialogues, artist, camera, ಒಂಜಾತ್ ಡಿಪಾರ್ಟ್ಮೆಂಟ್ ದಗುಲು ರಾತ್ರೆ ಪಗೆಲ್ ಬೆನ್ಪೇರು. ಅವು ಒಂಜಿ ಕನ, ಅವೇ ಒಂಜಿ ಬದುಕು. ಅಂಚಿನ ಕನತ ಪಿರವುಡು ನಮ್ಮ ಪಯಣ ನಿರಂತರ ಇಪ್ಪುಂಡು. ನಿಗಲೆನ ಆಶೀರ್ವಾದ ನಮ್ಮ ಟೀಮ್ನ ಮಿತ್ತು ಏಪಲ ಇಪ್ಪಡು. ಪ್ರಕಾಶ್ ಸರ್, ಏತ್ ಗಂಟೆ ಶೂಟಿಂಗ್? ಎಂಕುಲು 5ನೂರಕ್ಕೆ ಶೂಟ್ ಮಾಡ್ದ ಮತ್ತೆ. ಏನೇ? ಬೇಲೆ ಶೂಟ್ ಇದು 6 ಗಂಟೆ ವರೆಗೆ ಅಂತ ಬರ್ತಾ. 8 ಗಂಟೆ, 9ವರೆಗೆ ಬಂದು. ಒಂದೇ ರೋಡಿಗೆ. ನಮ್ಮನ್ನ ಜಸ್ಟ್ ಜವನಿ ಸುಜಯ್ ಬಂದು. ಅಡೆ ಮುಟ್ಟ ಪೋನ ಪಾಯಿಂಟ್ ದಪ್ಪ ಆಪುಣ. ದಪ್ಪ ಒಂದು ತೋಜಡತೆ. ಜನ ಬರ್ತೀರಿ, ಜನ ಬರ್ತೀರಿ. ಇತ್ತ ಕುಡಿ ನೀವು ಫೈನ್ ಬರ್ಕೊಂಡು ನೆತ್ತ ಮೆತ್ತಿ ಮೆತ್ತಿಗೆ ಫೋನ್ ಆಡಪ್ಪನ ಲೈನ್ ಕೊಟ್ಟು ಮಾರೇಶ. ನಾನೇನು ಬ್ರಷ್ ಉಂಡು ಹಾಕೊಂಬರ್ಪಾರ ಅಂಚಿಡ್ದು. ಬ್ರಷ್ ಉಂಡಾ? ಅವ್ರು ಬ್ರಷ್ ಉಂಡು ಅದಕ್ಕೆ. ಭಟ್ರೆ, ಬೊಕ್ಕ ಅವು ಎಂಚಿನ? Have a wonderful day. ಸಂಗೀತ ನೀನು ಯು ಬಿ ಸ್ಟ್ರಾಂಗ ಸರಿ ತೋಜಿ ತೋಜಲ್ಲಿ ತಿರ್ಗ್ಲಿ ಒಂಚೂರು ಸರ್ ತಿರ್ಗ್ಲಿ. ಯಾವ ಇನ್ನುಂಡೈರಿ ಶೂಟಿಂಗ್ ಹೊರ ನಿಂಚಾನ ಶೂಟಿಂಗ್ ಪೂರ ಖುಷಿ ಅಂడి ನಡೆದು ಮೊಯ್ಟ್ಲು ಮಲ್ದಾರ ಮರನ್ ನೆಟ್ಟು ಐನೇ ಸರಿ ಏನು ಶೂಟಿಂಗ್ ಬೇತ ಹೂ ಪೂರ ಫಿಲ್ಮ್ ಮಲ್ತಾರ. ತುಷಾರ್ ಕಾಲ್ ಇಂಚ ಮಾತಿರ್ನಿ. ಹಲೋ ಹಲೋ ಸಂಗೀತ ಏನು ತುಷಾರ್ ಕೋಲಾರ ಮಾರೀರಿ ಅದೇನು ಬಿಸಿಲರ ಬಿಸಿಲರ ಚೂರು ಇನ್ನು ಚೂರು ಕಾರ್ಲ ಬಿಟ್ಟು ಪೋರಿತ್ತೇನೆ ಚೂರು ಬರಲಿ ಅರ್ಜೆಂಟ್ ಅಂದಿ ಇದು ಬರ್ಪಾರ ಒಂಚೂರು. ಓಕೆ ಓಕೆ ಅದು ಸಂಗೀತ ಇಡು ಕೂಲಿಪ್ ಮೀನು ಉಂಡ ದೀಪ ದೀಪ ದುನ್ನ ಒಂದುಂಡ ದುನ್ನ ಅಪ್ಪಣ. ಕುಲ್ಲು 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 ಬನ್ನಿ. ಈ ಫಸ್ಟ್ ಕುಲ್ಲ ಮತ್ತಲ್ಲ ಹಾಗೆ ಕುಲ್ಲ ಸಂಕೇತ ರಿಂಚ ಮಲ್ಪರ. ಗೊತ್ತಾಂಡೆ ಬುಕ್ ಕುಲ್ದೀಪ್ ಜಿತಿಪ್ ರೆಡಿ ಮಾತಾಡಲ ತೆಲ್ಪಡ್ಚೇರಿ ಸೀರಿಯಸ್ ಅದಕ್ಕೆ serious. Okay ready ಅಜ್ಜರೆ ಮಾತಿಲ್ಲ ಮೇರಂತಿಲ್ಲ ನಿಖಲ್ ಸೀರಿಯಸ್ ಅದಕ್ಕೆ ನಿಖಲ್ ನಿಖಲ್ ಅಂತ ಇತ್ತಲೆ ಅಜ್ಜರೆ ಮೇರಂತಿಲ್ಲ. ಕ್ಯಾಮರಾ action zoom zoom ಪೋಲ್ ಎದ್ದು ಪೋಲ್ ಪೋಡ್ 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 ಪೋಡ್. ಕುಡಿರಾಜ ಸುಭಾಷ್ ಇಂದೇರು 34. ಸುಭಾಷ್ ರೆಡಿ ಎಂತದ कौन है ये लोग, कहां से आते हैं ये? ಎಂತ ಮಾಡುದ ಎಂತ ಮಾಡುದು ನೀವು? ಹ? ಇಲ್ಲಿ ಬಾ ಇಲ್ಲಿ ಬಾ ಇಲ್ಲಿ ಬಾ. ಇಡಲ್ಲ ಇಡಲ್ಲ. ರೆಡಿ ಆಕ್ಷನ್ ಅದೇ ಟಾಸಿನ ದಾದ ತಂಗ ಅರೆ ತುಲಿ ಬ್ಯಾಟಿಂಗ್ ಬರೇ ಫೀಲ್ಡಿಂಗ್ ಮೇರೆ ತುಲಿ bowling. Okay ready action ಅರೆ ತುಲಿ ಬ್ಯಾಟಿಂಗ್ ಮೇರೆ ತುಲಿ ಫೀಲ್ಡಿಂಗ್ ಮೇರೆ ಮಿತ್ತು ತುಲಿ ಬೌಲಿಂಗ್ ಬಲ್ bowling batting ball bowling ಬನ್ನಿ ಏನಂತುಲಿ ಏನಂತುಲಿ ಈಗ ಏನಂತುಲಿ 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 ಓಕೆ ಏನಂತುಲಿ ಬೌಲಿಂಗ್ ಪಲ್ಲೆ ಬೌಲಿಂಗ್ ಕುಡೋರ ಪಲ್ಲೆ ಬೌಲಿಂಗ್ ಜೋಶ್ ಪಲ್ಲೆ ಓಡೆ ಜೋಶ್ ಬರ್ತಾನೆ ಓಡೆ ಜೋಶ್ ಬರ್ತಾನೆ. ಮಾನ್ಸೂನ್ ಟ್ರೋಫಿ 2024ರ ಒಂದು ಫೈನಲ್ ಹಂತದ ಒಂದು ಮ್ಯಾಚ್ ನಲ್ಲಿ ಮುಖ್ಯ ಕಿರುಕುಳವಾಗಿ ವೀರಪ್ಪನ್ ಹಾಗೆಯೇ ನಿರಂತರವಾಗಿ ಏಲಿಪ್ಪ. ಮೊದಲ ಎಸೆತ ಡಾಟ್ ಬಾಲ್. ಉತ್ತಮವಾದಂತ ಚೆಂಡು ದಾಂಡಿಗ ವಿಫಲ. ಮೊದಲ ಮತ್ತೊಮ್ಮೆ ಅಂತರ ಔಟ್ ಅನ್ನು ತೀರ್ಮಾನ. ಸಂಖ್ಯೆ ಉತ್ತರ ಮೂಲಕ ಅಲ್ಲಿ ಕ್ಷೇತ್ರದಿಂದ ವಿಫಲ ಅಂತಾರೆ. ಅದು ಯಾರು ಮರ ಅಂತಾರೆ, ಸಿಕ್ಸ್ ಔಟ್ ಕೊಡ್ತಾರೆ. Bad over, bad over to finisher. ಏ ನಿಖಿಲ್ ಅಂಪೇರ್ ಒಳ್ಳೆ ಡಿಸಿಷನ್ ದೆತ್ತಂಡು ಪೋರ್ಚಿ. ಮತ್ತೊಮ್ಮೆ ಬ್ಯಾಟ್ಸ್ಮನ್ ನಿಂದ ವೈಡ್ ಎಂದು ಅಪೀಲ್, ಅಂಪೈರ್ ನಕಾರ. ಮತ್ತೊಮ್ಮೆ ಅಲ್ಲಿಗೆ ಮೊದಲ ಓವರ್ ಮುಕ್ತಾಯಕ್ಕೆ ತಂಡದ ಮೊತ್ತ 6. ಇನ್ನುಳಿದ ಓವರ್ಗಳಲ್ಲಿ ಒಂದು ಸರ್ ಎಷ್ಟು ರನ್ಗಳನ್ನು ಕಳೆ ಹಾಕುವಂತ ಕಾರಣವಾಗಿದೆ ತಗೊಂಡಿಲ್ಲ. ಕಿಂಗ್ಸ್ ಕಡೆಯಿಂದ ಉತ್ತಮವಾದಂತ ಹೊಡೆತ, ಬೌಂಡ್ರಿ. ಇದು ಬಾಡ್ವೈಸರ್ನ ವಿಫಲ bowling. Kings strong ಅಂದ್ರೆ ಇದೇ ಕಣ್ರಿ. ಕಿಂಗ್ ಫಿಶರ್ ಕುಡಿಯಿರಿ, ಬೌಂಡ್ರಿ ಹೊಡೆಯಿರಿ. ಬಾಡ್ವೈಸರ್ ಬಾಡ್ವೈಸರ್ ಹೊಡೆದು ಬಾಡದಂತೆ ಕಾಣ್ತಿದ್ದಾರೆ. ಮತ್ತೊಮ್ಮೆ ಮುತ್ತಪ್ಪನ್ ಉತ್ತಮವಾದಂತ ಕಿಂಗ್ ಫಿಶರ್ ವಿಫಲ. ಈ ಒಂದು ಪಂದ್ಯ ಮತ್ತು ಟ್ರೋಫಿಗಳ ಕೊಡುಗೆಯನ್ನು ವಿಜಯ್ ಪ್ರಿಯ ಸಾರಿ ಸಾರಿ ವಿಜಯ್ ಮಲ್ಯ ಅವರು ನೀಡಿದ್ದಾರೆ. ಮತ್ತೊಮ್ಮೆ ವಿಫಲ ಯತ್ನ. ಚೆಂಡು ಗಾಳಿಯಲ್ಲಿ, ಅಲ್ಲಿ ಉತ್ತಮ ಕ್ಯಾಚ್ ಅಂಕಲ್ನಿಂದ. ಬಾಡ್ವೈಸರ್ 7 ವಿಕೆಟ್ ಅನ್ನ ಬೀಳುಬಿಟ್ಟಿದೆ. ಹಿಂದೂಸ್ತಾನ್ ವಿಕೆಟ್ ಪತನ. ಬಾಡ್ವೈಸರ್ ಆಟಗಾರರಲ್ಲಿ ಸಂತಸ ಸಂಭ್ರಮ. ನಿಖಿಲ್ ನಾನು ಕುಲ್ಲಿ ನಿಖಿಲ್ ಬಲಿ ಬಲಿ. ಮತ್ತೆ ಪಂದ್ಯಾಟ ಮರು ಆರಂಭಗೊಂಡಿದೆ. ಬೌಲಿಂಗ್ ವಿಭಾಗದಲ್ಲಿ ಮೊದಲ ಓವರ್ನ ಮೊದಲ ಸದಕ್ಕೆ ಸಿಕ್ಸರ್. ಆಕ್ಚುಲಿ ಇದು ಇದು ಬಾಬಾಜನ ಪವರ್ ಅಂದ್ರೆ ಬಾಬಾಜನ ಪವರ್ ಅನ್ನು ಉತ್ತಮವಾಗಿ ತೋರಿಸಿದ್ದಾರೆ ಇಲ್ಲಿ ಬಾಬಾಜರ್ ನಮ್ಮ ಆಟಗಾರರು. ಕೀಪರ್ ತುಂಬಾ ಆಕ್ರೋಶ ಭರಿತರಾಗಿದ್ದಾರೆ. ಏನು ಮರೆ ಬೈ ತುಕ್ಕೋರು ಸೈಡ್ ಬಲಿ ಏನು ತುಕ್ಕ. ಗ್ಯಾಪ್ ಕೊಡ್ತಿ ಅದಕ್ಕೆ ಆರು ಬುಲ್ ಕೊಡು, ಅದೇ ಗ್ಯಾಪ್ ಉಂಟು. ಏರ್ ಏರ್ ಬಂದು ಇಂಚೆ ಬಂತು ನಾಲ್ಕು ಸೈಡ್ ಹಾಕಿದ್ದಾನೆ. ರೆಡಿ ದಾದಾ ದಾದಾ ದಾಲಿಚಿ ಅವು ಬೈಯೆ ಬುಲ್ತೀನಿ, ದಾಲಿಚಿ ಅವು ಬೈಯೆ ಬುಲ್ತೀನಿ. ಅರ್ಕೇನ್ ಏರೋ ಬೈಯೆ. ಬೈಯೆ ಬುಲ್ತಿ. ತೇಜಸ್ ಕ್ಲೋಸ್ ಕ್ಲೋಸ್ ಇಡಿ ಇಡಿ ಬತ್ತಿ ಇಡಿ ಟೈಲ ಪಲ್ಲ. ಅವ್ರು ಉಂತಿದ್ದಾರೆ. ದಿಪ್ಪೆ ಸರಿ ಉಂತಿ ಅಡಿಗೆ ಉಂತ್ಲಿ ಯಾ ಪನ್ಪೆ ಟೈಟ್ ತಿಲಿ ಟೈಟ್ ಉಂಟು ಟೈಟ್ ಬೇಡ್ದಿತ್ತೆ ಮಂಜು ಮಲ್ಲ ತೋಜಲ್ಲ ಅಂದ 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 ಭಾರತಿನ ಕರೆಕ್ಟ್ ತೋಜು ನಾನು ನನ್ನ ಪೂರ ಯಾ ಮೂಲುತ್ತೆ ಏನಾನ ತಿಲಿ ಮತ್ತೆ ಅಲ್ಲ ಕೇಂಡ ಏನಾನು ಪಾತ್ರಲ್ಲ ಏನಾನು ಇತ್ತು ಮೇರೆ ಸ್ಪೀಚ್ ಮಾತೊಂದ್ಲೇರು. ಓಕೆ, ಹಾಂ, ಇನ್ನ ಬಂಡೇರು ಓಟಿ ಪಡ್ತು ನಾ ಕ್ಲಾಪ್ಸ್ ಬಟ್ಲಿ ಮಾತಾಡಲಿ ಕ್ಲಾಪ್ಸ್. ನಿಕ್ಲು ನಿಕ್ಲು ಪಾತ್ರ ನಿಕ್ಲು ಹಿಂದೆ ಆಕ್ಟಿಂಗ್. ಹಾಂ ಕುಡಿ ನಿನ್ನ ಪಾತ್ರ ಒಂದಿಲ್ಲ. ಹಾಂ ಹಾಂ ನಿಂಚಿನ ಬಂಡೆ. ಓಕೆ, ಕ್ಲಾಸ್ ಹೋಗ್ಲಿ. ಆ ಏರು ಮಾರೆ ಬೈಯೆ ತುಕ ಏನಾರು ಮೋನೆ ತುಕ ತುಕ ಸೈಡ್ ಬಲ್ಲಿ ಮಾತಿರಲ್ಲ ಬೈಯನ್ ಬೈಯ ಫೋಕಸ್ ಡೀಟೇಲ್ ಕೊರ್ಲಿ. ಕಟ್ಟಿ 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 ಒನ್ ಮೋರ್ ಒನ್ ಮೋರ್ ತೆಲ್ಪೊಡ್ತಿ ಆರು ನೀನು ಬುದ್ಧರಿ ನೀ ಹಾಂ ನಿಶಿತ್ತಲೆ ಬಂಪೆ ಸೈಡ್ ಬಲೆ ಬಂಪೆ ಇರುತ್ತೆ ಈ ರಥಕ್ಕೆ ಅಂಚೆ ಕುಳ್ಳೊಡ್ತಿ ಒಡಸಿ ಬುಡ್ದು ಕುಲ್ದಾರು ಬುಲ್ತಂದುಲ್ಲ. ಓಕೆನಾ? ಬೋರ್ಡ್ ಬೋರ್ಡ್ ಒಂದು ಕೋಟೆ ಕಟ್ಟಿಯ ಶಶಾಂಕ್ ಸಂಕೇತ್ ಅವು ಡೈಲಾಗ್ ದೇತಂದೆ ಪನ್ಪಿತ್ತೆ ಆಯ್ತು ಅವು ಡೈಲಾಗ್ ದೇತಂದು ಬೊಕ್ಕೆ ಅವ್ನು ಗ್ಯಾಪ್ ಅದು ಬಗ್ಗೆ ಇರಿಡೆ ಬತ್ತು ಕೊರ್ರೆ ಬಂಡಾರ ಅಂಚಾಂಡ. ಹಾಂ ಒಂದು ದೇತಂದೆ. Okay okay, first dialogue ಕೊರಡೆ ಅಂತ ಸುರುದು ಸುರುದು ಈ ಪನ್ನೆ ಫಸ್ಟ್ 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 ಸಾಗರ್ ಎಕಡೆ ದೀತಾರೆ ಅವೇ ಅಂತ ಕ್ಲೋಸ್ ಅಪ್ ರೀಟೇಕ್ ರೆಡಿ. ಆಯ್ ತೇಜಸ್ ನೋಡಿ ಬತ್ ಮಲ್ಲೇವೆ ಡೈಲಾಗ್. Okay, ready, action. ಹಾಂ ಯಾನ್ ಸ್ಪೀಚ್ ಮಾತೊಂದ್ಲೆ ಮಾತಾಡ್ಲೆ ಏನಂತ ತೂಂದುಲ್ಲಾರು. ಓಕೆ, ಕ್ಲಾಪ್ಸ್ ಬಟ್ಲೆ. ನಿಕ್ಲಿ ನಿಕ್ಲಿ ಇನ್ನ ಪಾತ್ರ ಹಾಂ ನಲ್ಲೇ ಜಿಂಕೆ ನೆರ್ಲೆ ಬೇಜಾರು ನೆರ್ಲೆ. ಆಯ್ತು ಸ್ಪೀಚ್ ಮಾತಲ್ಲ. ಓಕೆ, ಬಟ್ಲು ಬಟ್ಲು ಅಡಿಗೆ ಬಟ್ಲು. ಇತ್ತೆ ಸಂಕೇತ ಡೈಲಾಗ್ ಉಂಟು ಏರು ಮಾರೆ ಅತ್ತಿ ಅವು ಏರು ಬುಲ್ತೀನಿ. ಅವು ದಾಲಜ್ಜಿ ಬಯ್ಯ ಬುಲ್ತೀನಿ ದಾಲಜ್ ಬಯ್ಯ ಬುಲ್ತೀನಿ ಬಯ್ಯ ಬುಲ್ತೀನಿ ಏರು ಬಯ್ಯ ತಿದ್ದೋರು ಸೈಡ್ ಬಲ್ಲಿ ಬುಲ್ಬುಲಿ ಬುಲ್ಬುಲಿ ಜೋರ್ ಬುಲ್ಬುಲಿ ಜೋರ್ ಬುಲ್ಬುಲಿ ಅರೆ ಬೈ ಬರ್ಲಿ ಅರೆ ಬೈ ಬರ್ಲಿ. ಬಯ್ಯ ಕೂಲಿ ಬ್ಯಾಡು. ಹಾಂ ಆಯ್ತು, ಓಕೆ ಓಕೆ, ಆ ಸೈಡ್ ಬರ್ತೀನಿ. ಓಕೆ, ರೆಡಿ. ಇತ್ತೆ ಬಂದು ಏನೇ ರಕ್ಷಾ ನೀನು ಬಯ್ಯ ಜೋರ್ ಬುಲ್ಪೋಡು ಅರೆ ಬೈ ಕೊಡ್ದು ಬುಲ್ಪೋಡು. ರೆಡಿ, ಆಕ್ಷನ್. ಹಾ ಸೈಡ್ ಬಲ್ಲಿ. ಆ ಬಯ್ಯ ಬುಲ್ಪುಡು ಬಯ್ಯ ಬುಲ್ಪೋಡು ಬುಲ್ಪೋಡು ಅರೆ ಬೈ ಕೊರ್ಲಿ ಅರೆ ಬೈ ಕೊರ್ಲಿ ಬಯ್ಯ ಜೋರ್ ಬುಲ್ಪೋಡು. ಹಾ ಬುಲ್ಪುಲಿ ಬುಲ್ಪುಲಿ ನಲ್ಲ. ಹಾ ಅಣ್ಣ ಬಯ್ಯ ದಾದಾಣ ಬಯ್ಯ सर तुम्हारा स्पीच स्पीच मेरा सामान टच हुआ। Ready ready ಬಯ್ಯ ರೆಡಿ ತೆಲ್ಪೊಡ್ಚಿ. Okay, ready, camera, action. ಆ ಬುಲ್ಪುಲೆ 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 ಜೋರ್ ನಾನಲ್ಲ. ಹಾ ಓಕೆ. ಹಾ ದಾದಾಂಡು ಭಯ್ಯ ದಾದಾಂಡು ಡೈಲಾಗ್. सर, तुम्हारा स्पीच मेरा सामान टच हुआ. Okay, cut it, cut it. ಇನ್ನು ಬರ್ತೇನೆ ಇಲ್ಲ. ಓಕೆ, ಪಂಡ ಅಗಲು ಅಂಚಿ ಸ್ಪ್ರೆಡ್ ಆಪೇರೆ ಅಲ್ತ ಪಕ್ಕನ ಡೈಲಾಗ್ ಜೊತೆ ನೋಡ. ಹಾ okay okay. One bar, one bar. Ready ಪುಲೆ ರಕ್ಷನ್ ಇರು ಬುತ್ತೊಂದು. ಓಕೆ, ಕಟ್ it. ಬರ್ತೇನೆ. Cool cool cool. Okay, ready? Close, close. ಬಯ್ಯ ಕ್ಲೋಸ್. ಅಡಿ ಅಡಿ. ಕ್ಯಾಮರಾ ಉಂಡು. ಅವು ಕುಡನ್ ಕ್ಯಾಮರಾ ಉಂಟು ಸರ್. ನಮ್ಮ ನಮ್ಮ ನನ್ನ ಸೂಕ್ತ ಕುಟುಂಬ ವ್ಯಕ್ತಿ. ಓಕೆ. ಹೌದಾ ಲೆಜ್ಜಿ ಬಯ್ಯ ಬುಲ್ತೀನಿ. Cut it. ಸಂಕೇತ್ ಕುಲಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ. ನಿಕ್ಲೆಗ್ ಎಂಕ್ಲೆನ ಒವ್ವೇ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು.